ಕೆಂಪು ತುಲು ಬರ್. ಓಣಾಡ ಬಾರಿ ದೂರದ ನಮ್ಮ ಸಬ್ಸ್ಕ್ರೈಬರ್ ಇದ್ದೀರಿ. ಹಾಕಿ ಅಚ್ಚಿ ಬರ್ತೇನೆ. ಮುಗ್ಲಂತಲೇ ಇಂದೆ ಗೈಸ್, ಮೊದಲಕ್ಕ ಸುರ್ಪನಕ್ಕಿ ಮೊಲ ಪುದರ್ ದಾದೆ ಗೊತ್ತುಂಡೆ? ಬಲ್ದಿ ಮೊಲ ಪುದರ್ ದಾದೆ ಗೊತ್ತುಂಡೆ? ಜೀವಿತ. ಚಸ್ಮುಲ್ಲಾಡ್ ಫಸ್ಟ್ ಇನ್ ಬಂಜಿ ಪೋಪುಂಡು ಪೊಕ್ಕ. ಸಂತೆ ಉಂಡು ಗೈಸ್. ಸಂತೆ ಅಲ್ಲ, ದೇತೊಂಡ್ಲ ಕೆಜಿ ಗೊಬ್ಬರ ದೇತೊಂಡ ಆಸೆ ಆಪುಂಡು, ಬಟ್ ಗೊಬ್ಬರ ಟೈಮ್ ಇತ್ತು. They 12 ಗಂಟೆ ಅನಗ ಬೈದಲ್ ಕುಡುರು ತಿನ್ನೋಣ ಬೈಜಿ ಒಕ್ಕೊಟ್ಟು ಕಂಡಡ ತಿಕ್ಕೋಲು ಎಂಕ್ಲು ಪಿದಡೊಂದಿಲ್ಲ, ಕಂಡಡ ತಿಕ್ಕುವ ನನ್ನ ಓಣಾಡ. ಅದೇ ಬಾರಿ ದೂರದ ನಮ್ಮ ಸಬ್ಸ್ಕ್ರೈಬರ್ ಇದ್ದೀರಿ. ಸ್ವಲ್ಪ ಕುಂಬ್ಳ ಪದವು, ಕಂಬ್ಲ ಕಂಬ್ಲ ಪದವು, ಕಂಬ್ಲ ಪದವು, ಕಂಬ್ಲ ಪದವು ಸಬ್ಸ್ಕ್ರೈಬರ್ ತುಲೆ. ಅರ್ನ ಇಲ್ಲಿ ಅಲ್ಪ ಅರ್ನ ಫ್ಯಾಮಿಲಿ ತಕ್ಕ ಪೆಪ್ಪುನಿಗೆ ಮಸ್ತ್ thanks. ಆವೆ ಎಡ್ಡೆ ಆಪುಂಡದೆ ವಿಡಿಯೋ. Thank you. Juice centre ದಾಕೊಲ್ಲೇರು ಇಂದೆ ಆರೆಂಕ ಹಾಕಿ ಅಚ್ಚಿ ಬರ್ತೇನೆ. ಉಪದ್ರ ಅನ್ಪುಣವೆ ಇಂಕ್ ಮಸ್ತ್ ಉಪದ್ರ ಅನ್ಪೇರ ಇಂಕ್ ದೆಂಗುದು ಗುಲ್ದೇರಿತ್ತೆ. ಓ ಅಣ್ಣೆ, ಹಾಯ್. ಏ ಅಂಚ ಹೋಗೋಣ. ಚಶ್ಮೆ ಪೋಂದಿಲ್ಲ ಬಲ್ದಿ ಮರ್ಯಾದೆ ಒಪ್ಪಲ್ಲ ಅದು. ಮೊಗ್ಲೆಂತಲೆ ಅಗಲಿಗೆ ಈ ದೊಮ್ಮುನು ತಡೆದೊಂಡ್ರೆ ಒಂದಿಜ್ಜಿ ಮಾರ್ರೆ. ಮೊಗಲು ಇದೇ ಸರ್ದು ಬೈದಿಲ್ಲ ಕನ್ಪೇರು ಬಡ ಒಂದುಂಡು ತುಕ ಮೆಗ್ಗೆ ತಿಕ್ಕಿಜೆ ಫ್ರೆಂಡ್ ನಕ್ಲೊಟ್ಟಿಗೆ ಉಲ್ಲೆ ತೂಪರ ನಿಕ್ಕಲು ಚಶ್ಮಿನ ಇಲ್ಲಿ ಎದುರು ಉಂಟು. ತೂಪರ ನಿಕ್ಕಲು they ಈ ಚಡಾವುಡು ಪೋಡು. ಆ ಕೊಡೀಟ್ ಜೀವಿತ ಉಂತುದಲ್ಲ ಅಲ್ಪ ಪಚ್ಚ ಸೋಜನ ನಿಕ್ಲೆಗ್ ಅಡೆ ಪೋಡು. ಎಂಕ್ಲಿತ್ತೆ ಮೊಕ್ಲೆ ಮೊಕ್ಲು ಪನೊಂದುಲ್ಲೆರ್. ಬನ್ನಾಗ ಮಿತ್ತುರ್ದು ಪೊರಲೊಂದೆ ಬರ್ಕ ಬಂದಿಂದು ಉರುಳು ಸೇವೆ ಲೆಕ್ಕ. ತುಕ ಪೋದು ಅಲ್ಪ ವಿಡಿಯೋ ಅಂಪು ಯಾಕ ದೊಂಕುಂಡು ಅಡೆ ಪೂರೋಡು. ಇದೇನ ವ್ಲಾಗ್ ಪಾಡ್ಲೆ ಐಕ್. ಬಲೆ ಮೊಲೆಂತಲೆ ಸುರ್ಪನಕ್ಕಿನಿ ತಿರುಗಿದೆ ತಿರುಗಿದೆ. ಈ ಸುರ್ಪನಕ್ಕಿ ತಿರ್ಗಿ ಆತ ಜೀವ ತಂಡ ತಿರುಗಿ. ಈ ಮೆಗ್ದಿ ಅಣ್ಣ ತಿರುಗಿ ದತ್ತೋ ಜೋಡು, ದತ್ತೋ ಜೋಡು. ಹೂ ಹಾಂ ಹಾಂ ಓಕೆ. ನಿನ್ನೊಟ್ಟಿಗೆ ನೀನಂತ ಇರತ್ತೀನಿ. ಅಲ್ಲೇ ಮಲ್ಲ ಲವರ್ ಬತ್ತೀನಿ. ಓ ಹೊರಗಜ್ಜ ಒಟ್ಟಿಗೆ ರಚ್ಚಿ ಮೊಲ್ ಪೋಪುನ ಸೀನ್ ತುಲೆ ಗೈಸ್. ಒಂದು ಸಬ್ಸ್ಕ್ರೈಬರ್ ತಿಕ್ಕೇರಿಯಾ, ಸೆಲ್ಫಿ ತೆತ್ತೀರ್. ಫಸ್ಟ್ ಟೈಮ್ ಒಂದು ಸಬ್ಸ್ ಮೊಲ ಉಪ್ಪರಿಗೆ ಫುಲ್ಲಾದುಂಡು. ಮೊಲ ಮಲ್ಲಿಗೆ ಒಂದುಲ್ಲಲ್ಲ. ಮಲ್ಲಿಗೆ ನೀನೆಲ್ಲಿಗೆ ಕುಡಬನ್ ಕುಡಬನ್ ಅನ್ನೆ ತೂಡ ಏನು ಕುಡಬನ್ ಧೀರಜನ್ ಅಲ್ಲೇ ನಿನ್ನ ಅಮ್ಮಡಿ ಬಂದು ಬಂದಿಲ್ಲಲ್ಲ ಅವೇ. ಜ್ಯೂಸ್ ಕೊಡಿ. ಎಲ್ಲ. ಎಲ್ಲ ನಿಕ್ ಮರ್ಯಾದೆ. ಕೋಡೆಡ್ಲು ಉಂಡಾವ ಜೀವಿತ. ಜೀವಿತ ಇಂದು. ಆನ್ ಉಂಡು. ಹಾಯ್, ಹಲೋ, ಹಾಯ್, ಹಲೋ. ಕಂಬಳ ಪದದ ಸಬ್ಸ್ಕ್ರೈಬರ್ ಕಂಬಳ ಬಚ್ಚುನ್ ಗೈಸ್, ಬಚ್ಚುನ್. ಕೂಡ ಕಂಡಾಗ ಪೋಡು. ಅಪೇಕ್ಷೆನ ಲೆಕ್ಕಡ್ ಸೋಡ ಸರ್ಬತ್ ಉಂಡು. ಸೈಲ್ನ ಲೆಕ್ಕಡ್ ಒಂದು ಗಡ್ಬಡ್ ಉಂಡು. ನಿನ್ನ ಲೆಕ್ಕಡ್. ಎನ್ನ ಲೆಕ್ಕಡ್ ಇಲ್ಲ, ಡೋನಸ್ ಉಂಡು ಎಲ್ಲ ಲೆಕ್ಕಡ್. ನಿನ್ನ ಲೆಕ್ಕಡ್ಗೂ. ಅಕೌಂಟ್ ನೀರ್ನುದು ಉಂಡು. They ಇಡಿ ಬಲ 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 ಇಡೆ ಬಲ. ಇಂದೆ ಗೈಸ್, ಮೊದಲಕ್ಕ ಸುರ್ಪನಕ್ಕಿ ಮೊಲ ಪುದರ್ ದಾದೆ ಗೊತ್ತುಂಡೆ? ಬಲ್ದಿ ಮೊಲ ಪುದರ್ ದಾದೆ ಗೊತ್ತುಂಡೆ? ಜೀವಿತ. ಮೊಲ ಬರ್ಡೇ ಅಪ್ಪ ಗೊತ್ತುಂಡೆ? ಆಗಸ್ಟ್ 16 ಎನ್ನ ಸೆಪ್ಟೆಂಬರ್ 16 ಗೊತ್ತುಂಡೆ? ಆಗಸ್ಟ್ 16. ಸಾರಿ ಸಾರಿ, June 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 ಆತ. ಅವು ಅಪ್ಪಗೆ ಏಪ ಗೊತ್ತುಂಡ? ಕಾಲೇಜ್ ಸ್ಪೋರ್ಟ್ಸ್ ಡೇಗು ದಾದನ ಪಾತಿರ್. ಸಾರಿ ಸಾರಿ ಸಾರಿ, ಕಟ್ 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 ಕಟ್. ಇದು ಬಲ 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 ಬಲ. ದಾದೆ ಗೊತ್ತುಂಡೆ? ಮೊಲನ್ನ ಸುರ್ಪನಕ್ಕಿ ಮಿಗ್ದಿ. ಮೊಲ ಪುದರ್ ದಾದೆ ಗೊತ್ತುಂಡೆ? ಜೀವಿತ. ಎಂಕ್ಲ ಬರ್ಡೇ ಡೇಟ್ ಉಂಡತೆ ಅವಲ ರಜ್ ಸೇಮ್ 16 16. ಮಂತ್ ಚೇಂಜ್ ಮಾತ್ರ, ఒక ಇಯರ್ ಚೇಂಜ್. ಸೊ ಮೊಲನ್ನ ವಲಸ್ತಾವನ ಒಂದು ಅಮ್ಮಗ್ ವಲಸ್ದಾತೀಜಿ. They mole ಕುಡೊಂಜಿ ಮೋಲ್ ಕುಡೊಂಜಿ ಮೆಗ್ ತಿನ್ಪುನ ಮೊಲೆಗೆ ಏಪದುಂಡಲ್ಲ ಅವೇ ಕೋಡಲ್ಲ ಬಡಾಪುನ್ ಪನ್ ಪನ್ ಅಂತಲೆ. ಏನು ಪನೋದಿತ್ತೀನಿ ಪನೋದಿತ್ತೀನಿ ಆರೆ ಸೂವರ್ ಪುಡು ಬಂದಿ ಸೂವರ್ ಪುಡು. ಇತ್ತೆ ನಾಳೆ ಬಂತು. ಸರಿ ಎಂಕಲ್ ಪಿದಾಡುನು ಒಂಜಿ ನಾಲ್ ಸೆಲ್ಫಿ ದೆತ್ತೆ ಎಂಕಲ್ ಪಿದಾಡುನು ಟಟ್ಟಾ ಬಾಯ್ ಬಾಯ್ ನಿಲ್ಲಾಡ್ತಿಕ್ಕ ಅತ್ತ ಕಣ್ಣಾಡ್ತಿಕ್ಕ ಒಂಜಿ ಗಾಲಿ ಒಂಜಿ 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 ಅಡ್ಡಿಡ್ಲಿ ಅಡ್ಡಿಡ್ಲಿ ನೀನು ನಾನ್ ವೆಜ್ ತಿನ್ಪತ ಇತ್ತೆ ಬರೋ ಚಿಂಕೆ ಎನ್ನ ಮಳ್ಳಿಗೆ ತುಲೆ ಗೈಸ್ ಇಡ್ಲಿ ಸುಕ್ಕ ಇಂಕೊರ್ಚಿ ಇನ್ನು ಪೋದಾರ್ನ ವಿಡಿಯೋ ತುಲ್ಲೇವೆ. ಹಾಂ ಜೀತಕ ಚಾನಲ್ ನೇಮ್ ಪನ್ಲೆ. ಚಸ್ಮುಲ್ಲಾಡ್ ಫಸ್ಟ್ ತಿಂಗ್ ಬಂಜಿ ಪೋಪುಂಡು ಕೊಕ್ಕ ಜೀತ ಬೇವ ಫುಲ್ ಟಾಕ್ಸ್ ಅಗ್ಲೆಲ್ಲ ಪೊರ್ಲು ಯಾನ್ ತಿನ್ಪುನ ಪೊರ್ಲು ತುಪ್ಪುನು ತಿನ್ನೆ ಪೋಡಿಲ್ಲಡಿ ಬಲ. ಶೈಲಕ್ಕ. ಗೈಸ್, ಇಂದರೆ ಕಾರಾಂಡ್ಗೆ ಬುಲ್ತೊಂದುಲ್ಲೇರು ಕಾರಾಡ್. ಅಲೆ ಮಿತ್ತ ತೂಲೆ, ಮಿತ್ತ ಅಜ್ಜ, ಅಲೆ ಮಿತ್ತ ಅಜ್ಜ, ಅಲೆ ಮಿತ್ತ ಅಜ್ಜ. ಗೈಸ್, ಎಂಕ್ಲು ಪಿದಾಡ್ನಿ ಚಶ್ಮೆ ಎಲ್ಲ ನಮ್ಮ ಎಲ್ಲಡೆ ಪೋಪುಂಡು. ನಾನು ಅಲ್ಪ ಕಾಕೆಗೆ ನುಪ್ಪು ಉಂಡು ತೂಕ ಅಲ್ಪ. ಎಸ್ ಪೋಯ್, ಎಸ್ ಪಾಡು. ಇಂದು ಇಂದು ಚಶ್ಮಿನ ಇಲ್ಲು ಎಕಡೆ ಆತುಂಡು ಮೂಲು ತುಲಿಗೆ ಅರ್ಬು ಗುಟ್ಟುನು ಎನ್ನ ಇಲ್ಲು ತೋಪಲಿ ಅಂತ ಬಲೆ ಅವೆ ಮಾತಾ ಮಾತನಾಡೊಂದು ಬಲಿ ಮಲೇನು. ಅಕ್ಕುಲ್ ರಡ್ಡ್ ಜನ ಎದುರು ಪೋಯೆರ್ ಬೇರ್ ತೂಲೆ ಮಲ್ಲಿಗೆ ಮಾತ ದೀದ್ ಬಾರಿ ಸ್ಟೈಲ್ ಆತೆರ್. ಎನ್ನ ವಾಯ್ಸ್ ಎಡ್ಡೆಚ್ಚಿ. ಎಂಕ್ಲು ಕಡು ಕಂಡಗ್ ಬತ್ತ ತಿರೌಲಲ್ಲಿ ಕೂಡ ಕಂಡಗ್ ಬತ್ತ ಇಲ್ಲಡೆ ಪೋಪುಂಡು. ಇತ್ತೆ ನಮ್ಮ ಬರಸ್ತಾರೆ ಉಂಡು ತೂಕ. ಎಂಕ್ ಉದಯ ಸಾಧ್ಯತೆ ಬತ್ತ, ಯಾಕಂದ್ರೆ ಆಮೇಲೆ ಲಾಂಗ್ ನಮ್ಮ ಇಲ್ಲಡೆ ಇತ್ತೆ ರಾವಂಡಿ ಮತ್ತೆ ಪೋಂದಿಲ್ಲ ತೂಕ. ಖಾಲಿ ಒಂಜೇ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಿ ಮಾರೆ ನಮಕಿನ್ನು. ಮಸ್ತ್ ಸಂತೆ ಬೈತಂಡು ಈ ಸರಿ ಸತ್ತ ಬರ್ತದೆ. ಯಾರು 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 ಪೋಂದಿಲ್ಲ ಪಚ್ಚುನು ನಡತನಾಥ ಮುಗಿಯೊಂದಿಜ್ಜಿ ಗೈಸ್. ಮೊಲೊಂದು ಐಸ್ ಕ್ರೀಮ್ ಎತ್ತು ಕೊರ್ಪುಜಾರ್, ಮೊಲೊಂಜಿ ದಾಲ ಎತ್ತು ಕೊರ್ಪುಜಾರ್. ಎನ್ನ ಕಾಸು ಮಾತ ಕೋರಿ ಕಾರ್ಯ. ಹೌದಪ್ಪ, ಇಂಚಿನ ಮತ್ತೊಂದು ಪೋಯಿ ಗುರ್ತದಾಕಿಲ್ ಏರ್ಲ ತಿಕ್ಕಿಜೇರು ಗೈಸ್. ಸಂತೆ ಉಂಡು ಗೈಸ್. ಸಂತೆ ಅಲ್ಲ ಬೇತೊಂದು ಕೆಜಿ ಗೊಬ್ಬರ ತಿನ್ನರೆ ಆಸೆ ಹಾಕೊಂಡು, ಬಟ್ ಗೊಬ್ಬರ ಟೈಮ್ ಇತ್ತು. ಫುಲ್ ಬ್ಲಾಕ್ ಗೈಸ್. ಆಪುಜಿ ಫೋನ್ ಸಾಧ್ಯ. ಬಾ, ಫೈನಲಿ ಒಂಜಿ ರೋಡ್ಗೆ ಬದಿ ಇಟ್ಟಿಯಾ ತಿರೌಲಲ್ಲ ಅದು ಗುರ್ತದಾಕಲ್ ಮಾತ್ರ ಪೋಯರ ಅಂಡ್ ಏರ್ಲ ತಿಕ್ಕಿದ್ದೀವಿ ಸರ್. ಎರಡು ಮೂರು ಜನ ಮಾತ್ರ ತಿಕ್ಕಿ ಗುರ್ತದಾಕಲ್. ಎಂಕುಲು ಗುರ್ತದಾಕಲ ರಾಹುಲ್ ಇಲ್ಲಡುಲ್ಲೆ ತುಕ್ಕ ಕಕ್ಕೆ ಬಲ ಬಲ ಕಾರ್ ಬೇನ. ಗೈಸ್, ಕಬಾಬ್ ಮನ್ಪುಂಡು ಇಲ್ಲಡಿ ಉಂಡತ್ತೆ. ಮೂಲು ಪನ್ನೊಂದು ಗೊತ್ತಿಲ್ಲ, ಪನ್ನೊಂದು ಬೇಕು ಪಂಡ. ಬರ್ ಬರ್ತ ಬಂದು ಬಂತಲ್ಲಿ ಬೈಲೆ ಬಂದು ಕಾಲ್ ಮಂಜ ಮುಟ್ಟುದು ಶಾಕ್ ಈಗ ಉಂದು ಏನೋ ಮುಟ್ಟು ಬಂದು ಅಂದೆ ಸೀದಾ ಬತ್ತು ಕುಲೊಂದಲ್ಲಿ ಯಶಸ್ವಿ ಕರಪಡಿದಲ್ಲ ಬೊಕ್ಕ ಬಂದ್ಪಲ್ಲ ಮುಸುನ್ ತೋಪ ಹೈಡ್ ಬಂದ್ಕೊಂಡು ಕಬಾಬ್ ಬಂದ್ಕೊಂಡು ಉಂತು ಅಮ್ಮಗ್ ಬಲಸರೆ. ಎಲ್ಲ ಬೆಕ್ಕಿ ಮುರಾಗಿಯಲ್ಲ ಗಾಡಿ ಎತ್ತು ಬಿಟ್ಟಿ ಸಿಟಿ ಸೆಂಟರ್ ಪ್ಯಾಂಟಿಗೆ ಒಂಜರೆ ಸಾರು ಮಾರು ಗೋಡ. ಹಾ, ಅಡ್ಡಿಲ್ಲ, ತುಂಡೆ ಪೋಯಿರಲ್ಲಿ ನಂಬೆ ಈ ಓಡಿ ಪೋಯಿನಿ ಬಲ ಮಾತಾಡಿ. ಬಟ್ಟೆ ಬಟ್ಟಲ್ ನಿಕ್ ಮಾಡಿ ನಿಕ್ ರೇಸ್ ಚೂರು ಚೂರು ಪಾಡು ತೊಂಡು ತುಂಡು ಒಂಜಿ ರೇಸ್ ಒಂದು ತುಂಡು ಒಂಜಿ ರೇಸ್ ಒಂಜಿ ರೇಸ್ ಐತೆ ಮಿತ್ತು ಪಾಡು. ಪೊಕೆ ಪಾಡು ಮರ ಜೀವ ಪಾಡೆ ಒಂಜಿ ಬಗ್ಗೆ ಪಾಡು ಬೇಕಾದ್ರೆ ಮಾತಾಡ ಇಂಚ ತಿಪ್ಪ ಪೋ ಪೊಕೆ ಮಾಡು. ಕುಲ್ಲೊಚ್ಚು ಉಂತು ಉಂತುದು ಪಾಡು. ಬೇರೆ ಮಸಾಲೆ ಕೆಂಪು ಕೆಂಪು ತುಳಿ ಬೇರೆ ಮಸಾಲೆ ನೀರು ಮಾಡ್ತಾರೆ ಮಸಾಲೆ ಒಂದು ಪುಡಿ ಖಾರ ಮಾತ್ರ. ಮೇಲೆ ಪೀಸ್ ಮಂಜುವ ಗೈಸ್ ಬಂಡರ ಆಯಿತು ಪಿರಪು ಒಂದುಂಡು ಅವು ಬಲಿಪುಂಡು ಇದನ್ನ ಬಸವ ಅಲ್ಲ ಗುರುಡು ಇದನ್ನ ಆತು ಮೇಲೆ ಪೋಪುಜಿ ಅವು ಮಿಕ್ಕ ಚಡೋಡು ಬಲಿಪುಂಡು ಆತ ಅಲ್ಲ ಇದುರು. ಈಗ ವಂಚಿ ಹೋಗ್ಬಿಡತಾ. ಬರ್ಪಿ ವರ್ಷ ಬರ್ಪಿ ವರ್ಷ ಇರ್ತಾರೆ ನನಗೆ ಒಂದು ಡಿಸ್ಟಿಂಕ್ಷನ್ ಬರ್ಪುಲಕ್ಕ ತೂಲೆ ಮೂರು ಚೆಂಡು ಫುಲ್ ಮಲ್ಲಿಗೆ ಆನೆ ಕೈಟ್ ಪಾಡ್ದೆ ಬೊಕ ಯಾನೆ ಕೈಟ್ ಪಾಡ್ದೆ ಪ್ಲೀಸ್. ಫಸ್ಟೇ ಮುಗತ ಕೋಲ ತಿಕ್ಕಿಂದು ನೇಮ ತಿಕ್ಕಿಂದು. ಈ ರೀತಿ ಈ ಸಲಿದ ಒಂದು ಅವು ಕೋಡಲಂತ ತಿಕ್ಕಿಜಿಯ. ಆರಿಜ್ಜಿರು ಅರೆಗ್ ಹುಷಾರಿಜ್ಜಾತ. ಇಜ್ಜಿಯ ದರ್ಶನದ ಇಜ್ಜಿಗೆ ಕೋಡಲ್ ಇಜ್ಜಾಂಡಿಯ. ಅರೆಗ್ ಹುಷಾರಿಜ್ಜಾತ ಆರು ಬೇತನ ಅಂದು ಬೇತಾದಿತ್ತು. ಬೇತ ಒಳ್ಳೆಯದು. ತುಂಬ ಬೇತನ ಕೊಡ್ತೀರಿ. ಕೋಡಲ್ ಇಜ್ಜಾಂಡಿ. ಎಂಕಲಿತ್ತೆ ಎಂಕಲಿತ್ತೆ ವನಸಕ್ಕೆ ಬಿದಾಡ್ನಿ ಸಾಕು ಕನ್ನಡಿ ಉಪಡ ಸಿಲ್ಲ ಕನ್ನಡಿ ಕಕ್ಕೆ ಮುಟ್ಟುಂಡಿ ಜಪನೆ ತುಯರಾಜ ಬತ್ತಿಜಿ ಮಸ್ತು ಪಡ್ತು ಅರ್ಧ ಗಂಟೆ ಜಾಸ್ತಿ ಅನ್ಕ ಕಾದ್ದನ ಆಕಲಿ ಮುಟ್ಟಿರ್ದಪ್ಪನೆ ಎಂಕುಲು ತೂ ಅಂತ ಬಂದ ಮುಟ್ಟು ತಿಪ್ಪೇರಿ ಮುಟ್ಟೇರಿ ಕಕ್ಕೆ ಮೂಲೆ ಮರದ ಮೇತೆ ನಾಲ್ಕು ಕಕ್ಕೆ ಒಟ್ಟಿಗಂಡು ದೊಡ್ಡ ಮಾಮು ಅಮ್ಮ ಪಪ್ಪ ನಾಲ್ಕು ಜನ ಒಟ್ಟಿಗೆ ಉಲ್ಲೇರು ಕಮಲೆಜ್ಜಿ ಎಂಕುಲು ಮಂತಿನ ಸಾರ್ಥಕ ಮುಟ್ಟಿರು. ಎಸ್ ನಾವು ಪೋಕ ತೋಜುನ. ಎಸ್ ನಮ್ಮ ಸಕೋಕ ತಿಕ್ಕ ಇಜಿನ ಎಸ್ ಇನ್ನೊಂದು ಬ್ಲಾಗ್ ಇಡೀ ಎಂಡ್ ಮನ್ಪೆ ನಾನು ಪಾರ್ಟ್ 2 ಎಲ್ಲ ಪಾಡುವೆ ಯಾನ್ ಅಲ್ಪದ ಸಕೋಕ ಪೋನಸ್ ಅನ್ಪೆ ಜಾಲಿ ಆಪುಂಡು ಮಸ್ತ್ ಒಂಜಿ ಕುಲೆ ಉಂಡು ಅಲ್ಲಿ ಬ್ಲರ್ ಮನ್ಪರೆ ಪನ್ಪುಲ ಬರ್ಪುಜಲ್ಲ blog. Yes, thank you for watching my full video. Like ಮನ್ಪ್ಲೆ, share ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಬೈ.